ಹಲೋ ಫ್ರೆಂಡ್ಸ್, ಮತ್ತೆ ನಮಸ್ಕಾರ. ಇಂಚೋಣ ಮಾತೆಲ್ಲ ಇಲ್ಲ ನಿಖಿಲ್ ಪುರ ಮಲಮಲ್ಲ VIP ನಾಗಲಿ ಪುರ ಮಲಮಲ್ಲ ಗಿಫ್ಟ್ ಹ್ಯಾಂಪರ್ಸ್ ಕೊರ್ಪಣ ತೂದುಪರ ಅಂಚನೆ ಇಂಕ್ಲೆ ಒಂಜಿ ಮಲ್ಲ ಒಂಜಿ ಗಿಫ್ಟ್ ಹ್ಯಾಂಪರ್ಸ್ ಸಿಕ್ಕುದುಂಡು. ಸೊ ತುಲೆ ಭಯಂಕರ ಕುತೂಹಲ ಅಂಕಲ ತುಲೆ ಕೆಲವು ಮಸ್ತ್ ಐಟಮ್ ಉಂಡು. ಅಲ್ಲೇ ಒಂಜಿ ಅಮೌಂಟ್ ಪಂಡ ಅದಕ್ಕೆ ಒಂಜಿ 4 to 5,000 ಉಂಟು. ಸೊ ಅಂಚಿನ ಒಂಜಿ ಮಲ್ಲ ಒಂಜಿ ಗಿಫ್ಟ್ ಹ್ಯಾಂಪರ್ಸ್ ಎಂಕ್ಲೈತೆ ಎಂಕಲ ಅನ್ಬಾಕ್ಸ್ ಮಲ್ತೋದಿಲ್ಲ ಬಟ್ ಓಪನ್ ಮಲ್ತೋದಿಲ್ಲ. ಬಂಗೋ ರೆಡಿಯಾ? ಅಪ್ಪಗ ಲೆಟ್ಸ್ ಸ್ಟಾರ್ಟ್. ಓಕೆ ಓಪನ್ ಅನ್ಪಕ ನಾನು ಓಪನ್ ಅನ್ಪಕ ತುಕ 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 ತುಳೆ ಒಂದು ಫುಲ್ ಸೀಲ್ಡ್ ಆತದೆ. ಎಸ್ ಈ ಆ ಸೈಡ್ ಮನ್ಪು ಈ ಆ ಸೈಡ್ ಮನ್ಪು ಈ ಸೈಡ್ ಈ ಬಲ್ಲಂಜನೆ ಲೂಸ್ ಅಂದಲ್ಲ. ಭಯಂಕರ ಸ್ಟ್ರಾಂಗ್ ನಮ್ದು ಅದಕ್ಕೆ ಇಂದ ಲೆಟ್ಸ್ ಸ್ಟಾರ್ಟ್. ಕುಚ್ ಕುಚ್ ಕುಚಿ ಆಯ್ತಾ ಮೇಲೆಗೆ ಬಿಡು ಹಚ್ಕೊಂಡು ಇಂದ ತುಲ ಅಂದ ಅವು ಪಾರಿ ದೆಪ್ಪುಗ ದೆಪ್ಪುಗ ತುಲೆ ಇದನ್ನ ಒಂಜಿ ಫೋಟೋ ದೆಪ್ಪಿಗೆ ಫಸ್ಟ್ ಒಂಜಿ ಓಕೆ ಆಯ್ತು ಗೊತ್ತಿದೆ. ಓಕೆ ಬಲ್ಲ ಬಲ್ಲ ಬಂಗೋ ಬಾ ಇನ್ನೊಂದೇ ಪಡ ಮಿತ್ತೇನೆ ಇಂದ ಎಸ್ ಇತ್ತೆಂದು ಓಪನ್ ಆಡ್ತಲ್ಲ ಗಡ್ಡ ಆಯ್ತು ಬರೋ ಕಂಡಪಟ್ಟು ತಿಂಡಿ ಉಂಡಲ್ಲ ತುಲೆ ನೆಂಚಿನ ಡ್ರೈ ಫ್ರೂಟ್ಸ್ ಅದ. ಓಕೆ ಓಕೆ ಒಂದು ನಿಮಿಷ ದಿಕ್ಕ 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 ಮುಲ್ಪ ದಿಕ್ಕ ಒನ್ ಬೈ ಒನ್ ತುಲೆ ನೆಕ್ಸ್ಟ್ ಒಂಜಿ ಚೊಕೋ ಒಂದೋಪ ಲಡ್ಡು ಒನ್ ಬೈ ಓಕೆ ಇಂದ ಕುಕ್ಕೀಸ್ ಇಂದ ಅಲ್ಪ ಇಂದೆಂಚಿನ ನಾನು ಮಸಾಲಾ ಚಟ್ಕರ ಓಕೆ ಓಕೆ ಇಂಚ ಸೈಡ್ ಇಡ್ಕ ಇಡ್ಕ ಓಕೆ ನೆಕ್ಸ್ಟ್ ಇಂದ ಅಲ್ಪ ಓಕೆ ಇಂದ ಅಂದಿನ ಟೈಪ್ ಅಲ್ಲ ಹೌದು ಆಯ್ತು ಗೊತ್ತಾಯ್ತು ಮನ ಇಂದ ಅಂದು ಬಲ್ಲ ಇಂದ ಅಲ್ಪ ಅಂದನಂಜಿದಿಲ್ಲ ಐಟಮ್ಸ್ ಓಕೆ ಇಂದದಕ್ಕ ಇಂದ ಆಯ್ತು ತಿರ್ತಿಬರು ಕುಪ್ಪಿ ಅವು ತಿರ್ತಿರ್ಕ ಇಂಚ ಇಂದಿನ ಮುಲ್ಪ ತಿರ್ಕ ಇಂಚ ಇಂದ ಇಂದಿನ 10 ಐಪಳಾಯ ಪನ ಇಂದಪ್ಪ ಇಂದ ಮಿಕ್ಸರ್ ಇಂದ ನಮ್ಮದು ಎತ್ತಲ ಇದಾಯ್ತು ಅಂತ ಆತನಾ ಜತ್ತಲೆ ದಾಳಜ್ಜಿ ಇದು ಲಾಸ್ಟ್ ಥರ್ಮಕೋಲ್ ಉಂಟು ಮಲ್ಲೆಡೆ ಇದರಲ್ಲಿ. ಓಕೆನಾ ಫ್ರೆಂಡ್ಸ್? ತೊಲೆ ಇಂಥ ಒಂಜಿ ಗಿಫ್ಟ್ ಹ್ಯಾಂಪರ್ಸ್ ತೆಂಕ್ಲ ಅನ್ಬಾಕ್ಸ್ ಮಲ್ತದ. ಸೊ ಈತ ಪೂರ ಐಟಮ್ ಉಂಟು ಓಕೆನಾ? ಸೊ ಅದ್ರ ಪೂರ ಟೇಸ್ಟ್ ಮಲ್ತವ. ಓಕೆ ಬಾಯ್. ಈ ಒಂದು ವಿಡಿಯೋ ಇಷ್ಟ ಆಗುತ್ತೆ ನಂಗೆ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚೆ ನಂಗೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೇ ಪರವಂಗ. ಓಕೆ